ನಮಸ್ಕಾರ. ಪುಲ್ಲೋಡಿ ಬೂಡ್ದ ರಾಣಿ ಪುಲ್ಲು ಪೆರ್ಗಡ್ತಿಗೆ ಜೋಕುಲ್ದಾಂತಿನ ಕೊರಗತ್ತಂಡು ಆ ಕೊರಗನು ನಿಗಸವರ ಬಡದಾರ್ನ ಒಕ್ಕಿಲ್ಡಿತ್ತಿನ ಒಂಜಿ ಹಿರಿಯರು ಬತ್ತದಾರಿಗೆ ಪಂಡರಿಗೆ ಕದಿರಿ ಮಂಜುನಾಥ ದೇವರಿಗೆ ಪೊದು ಪರಕೆ ಪಂಡದು ಪೂಜೆ ಸಂದದ ಬಲ್ಲೆ ಪಂಡದು ಅಂಚಾರು ಪರಿವಾರ ಸಮೇತ ಕದಿರಿ ಮಂಜುನಾಥ ದೇವೇರ್ನ ಸ್ಥಾನ ಪೋಪೆರು ಪೋನಾಗ ಸುರತ್ಕಲ್ದಲ್ಪ ಕಜೇರಿ ಸಾನ ಪಂಡದೊಂಜುಂಡು. ಕಜೇರಿ ಸಾನದಲ್ಪ ಪೋನಾಗ ಈ ರಾಣಿನ ದಂಡಿಗೆಯನ್ನು ಬೋವಿನಕುಲು ತುಂಬೊಂದು ಪೋನಾಗ ಎಣ್ಮೆದ ಬಿತ್ತಿದಿನ ಕಂಡಪುಂಡು. ಬೋವಿಗೆ ಪುಣ್ಣಿಟ್ಟು ಪೋರೆ ಜಾಗದ ಅಂತ ನೇಕಮಕ್ಕಳು ಕಂಡೊಡು ಜತ್ತದು ಕಂಡೊಡು ಪೋಂದು ಪೇರು. ಅಪ್ಪಗ ಅವಳೊಂಜಿ 7 ವರ್ಷ ಪ್ರಾಯದ ಒಂಜಿ ಪೊಣ್ಣು ಬಾಲೆ ಮೊಕಲಿಗೆ ಜೋರು ಮಲ್ಪುಂಡು. ನಿಕಲಿಗೆ ದಾನಿ ಕಣ್ಣಡು ಕಿನ್ನಿಜ್ಜ ಎಣ್ಮೆದ ಕಂಡೊಡು ನಿಕಲು ದುಂಕೊಂದುಲ್ಲಾರು ಪಂಡದು. ಅಪ್ಪಗ ಅಂಚನೆ ಅಕಲಿಗೆ ಎಲ್ಲಿ ಬಾಲೆ ಅಂಡಲ್ಲ ಧೈರ್ಯೋಡು ಅಕಲಿಗೆ ಬೋವಿನ ಅಕಲಿಗೆ ಜೋರು ಮಲ್ಪೇರು. ಜೋರು ಮಲ್ಪನಾಗ ರಾಣಿ ಪಿ ದಂಡ ಹಿಡ್ದು ಜತ್ತ ದಂಡ ಹಿಡ್ದು ದಂಡಿಗೆ ಹಿಡ್ದು ಜತ್ತದು ಕೇನ್ವೇರು ಈ ಅಂದಪ್ಪೆ ಬಾಲೆ ಏರು ಎಂಚಿನ ಪಂಡದ ವಿಚಾರಣೆ ಮಲ್ತಾನಾಗ ಬೊಕ್ಕ ಲಾಸ್ಟ್ಗೆ ಯಾನ್ ಮೂರು ಮಲ್ಪನಾಲು ಎನ್ನ ತಮ್ಮಲಾರು ಉಳ್ಳೇರು ಮೂಲು ಪಂಡ ಪನ್ಪೇರು. ಅಪ್ಪಂಡ ನಿನ್ನ ತಮ್ಮಲಾರು ಯಾನ್ ದೇವಸ್ಥಾನ ಪೋದು ಪಿರ ಬರ್ಪೆ ಪಿರ ಬಂದಾಗ ಮೂಲು ಬತ್ತು ಉಂತಲ ಪಂಡ ಪನ್ಪೇರು. ಅಪ್ಪಗ ಆರು ದೇವಸ್ಥಾನ ಪೋಪೇರು. ದೇವಸ್ಥಾನ ಪೋದು ಪಿರ ಬಂದಾಗ ಈ ಬಾಲೆ ಅಕಲ ತಮ್ಮಲಾರ್ಲಡ ಕಜ ಜೈನಿ ಕಜ ಮೈನ್ ಕಜ ಬೂದೆ ಕಜ ಮೈಂದೆ ಕಜ ಜತ್ತಿ ಪಂಡ 4 ಜನ ತಮ್ಮಲಾರ್ಲಿಪ್ಪೇರು. 4 ಜನ ತಮ್ಮಲಾರ್ಲಿ ಪೋದು ಇಂಚು ಇಂಚು ವಿಷಯ ಪನ್ಪೇರು. ವಿಷಯ ಬಂದು ಅಕಲೆ ಗೊತ್ತಾಪುಂಡು ಒಂದು ರಾಣಿ ಬಂಡದು ಅಕುಲು ಪೋಡಿವೇರು ದಲ ರಾ ಈ ಬಾಲ್ಯದ ದಲ ಅಚಾತುರ್ಯ ಯಾತ್ರೆ ಬಂಡದು ಬೇಗ ರಾಣಿಗೆ ಕೊರ್ಪಿನಂಚಿನ ಮರ್ಯಾದಿದ ಫಲವಸ್ತುಲೇನು ಮಾತ ಕಂತದು ಅಕುಲು ತಯಾರಾದ ಕಾತಂತುವೇರು. ಕಾತಂತು ರಾಣಿ ಬರ್ಪೇರು. ರಾಣಿ ಬಂದಾಗ ರಾಣಿ ಕೇನ್ವೇರು ಮಕ್ಕಳು ಅಡ್ಡ ನೀಟ ಬರುವೇರು. ಎಂಕೊಲ್ ಹಿಡ್ದದಲ್ಲ ಎನಕಲ್ನ ಬಾಲ್ಯ ಹಿಡ್ದದಲ್ಲ ತಪ್ಪಾದತ್ತನ ಕ್ಷಮ ಕೊಡ್ಲಿ ತೆರಿಯಂದಿನ ಬಾಲ್ಯ ಬಂದು ಪನ್ಪೇರು. ಅಪ್ಪಗ ರಾಣಿ ಹಸನ್ ಮುಖ್ಯ ಪನ್ಪೇರು ಇಜ್ಜಿ ತೆರಿಯಂದಿನ ಬಾಲ್ಯ ತಾವು ಒಂಜಿ ಸತ್ಯದ ಬಾಲ್ಯ ಅಂಚಾದಪ್ಪನಾಗ ಈ ಬಾಲ್ಯನ ನಿಕ್ಕಲು ಇಂಚನೆ ಪಾತ್ರೆಗಾತೆ ಹಾಕೊಂಡು ಪಾತ್ರೆಗಾತೆ ಆದನಾಗ ಬಾಲ್ಯನ ಎಂಕ ಕೊರ್ಲಿ ಅನ್ ದತ್ತಿಗೆ ತನ್ವೆ ಬೊಕ್ಕ ಈ ಬಾಲ್ಯನ ಯಾನ್ ಕೊಡು ತಾಂಕುವೆ ಈ ಬಾಲ್ಯ ಮೂಳುಪ್ಪುನತ್ತು ಎನ್ನ ಬೂಡು ಪಾಡು ಪಂಡು ಪನ್ಪೇರು. ಅಪ್ಪಗ ತಮಲಾರ್ಲಿಗೆ ಒತ್ತೆ ಮರ್ಮಲಾಯಿನ ಅದು ದುಃಖ ಹಾಪುಂಡು. ದುಃಖ ಆಂಡಲ ರಾಣಿನ ಪಾತ್ರೆಗೂ ಎದುರು ಪಾತ್ರೆ ಒಂದೆ ರಾಣಿನ ರಾಣಿಗೆ ಒಕ್ಕಲೇನು ಒಪ್ಪಿಸಾದು ಕೊರ್ಪೇರು. ಕೊರ್ನಾಗ ಅಕಲ್ನ ಮನೆ ದೈವ ಏನಿತ್ತಿನ ಜುಮಾದೀನ ಸರಳ ಜುಮಾದೀನ ಪ್ರಾರ್ಥನೆ ಮಲ್ತದು ಸರಳ ಜುಮಾದಿನ ಪನ್ಪೇರು ಎನ್ನ ಬಾಲ್ಯನ ದುಮ್ಮಲಜ್ಜಿ ಪಿರಲಜ್ಜಿ ನಿಕುಲಿ ಪೋದು ರಕ್ಷಣೆ ಮಲ್ಪೊಡುದು ಸರಳ ಜುಮಾದಿನ ಮಕ್ಕಳನ್ನ ಬೆರಿಯ ಕಡಪಡುವೇರು. ಅಂಚ ಅಕುಲು ಇದು ಬತ್ಪೇರು ಕಜೇರಿ ಸಾನು ಬರ್ಪೇರು. ಕಜೇರಿ ಸಾನುಡು ಈ ರಾಣಿ ಈ ಬಾಲ್ಯನ ಪೊರ್ಲುಡು ತಾಂಕೊಂದು ಪೋಡು ಅಂಚಾದಪ್ಪನಾಗ ಒಂಜಿ ದಿನ ಈ ಒಕ್ಕೇಲ್ದಕಲೇನು ಮತ್ತು ತೂಯರೆ ಬಂಡದು ಆ ರಾಣಿ ಈ ಬಾಲ್ಯನ ತಂದು ಕೊಲ್ಲೂರು ಬರ್ಕೆ ಬರ್ಪೇರು. ಕೊಲ್ಲೂರು ಬರ್ಕೆ ಬಂದಾಗಪ್ಪ ಒಂದು ಒಂಥರ ಕಾಡು ಗುಡ್ಡೆ ಜಾಗ ಪ್ರದೇಶ. ಈ ಪ್ರದೇಶಕ್ಕೂ ಒಕ್ಕೇಲ್ದಕಲೇನು ತೂವರೆ ಬಂದಾಗ ನೆಟ್ಟ ಅಣತಿ ದೂರೋಡು ಮಿತ್ತು ಅರಸಮಯದ ಬಾವಿ ಬಂಡದುಂಡು. ಅಲ್ಪ ಬಂದಾಗ ನಡು ಸುಡು ದುಂಬು ದುಂಬುಡು ಈ ಬಾಲೆಗೆ ತರೆ ತಿರುಗದು ಬೂರ್ವೇರು. ಆಚು ಬಾರಿ ಪಿನ ಬಾಲೆ ತರೆ ತಿರುಗದು ಬೂರುಂಡು. ಅಪ್ಪಗ ಮೇರೆಗೆ ಅಲ್ಪ ನೀರ್ದ ವ್ಯವಸ್ಥೆ ದಾಲತ್ತಜಿ ಜನ ಜಂಗುಳಿತ್ತಜಿ ದಾಲತ್ತಜಿ ಜನ ಸಂದಡಿತ್ತಜಿ. ಅಪ್ಪಗ ಈ ರಾಣಿಗೆ ವಿಚಿತ್ರ ಆಪುಂಡು ನೀರ್ದ ನೆಲೆ ಪೂಜಿ. ಅಪ್ಪಗ ಮೇರೆ ಇಂಚೆ ಅಂಚೆ ತೋನಾಗ ಅವನ ಮೇರೆಗೆ ಅಶರೀರವಾಣಿದ ಲೆಕ್ಕ ಒಂಜಿ ತೋಜಿದ ಬರ್ಪುಂಡು. ಅಶರೀರವಾಣಿಡು ಅಲ್ಪನೆ ಬಾಲ್ಯದ ಒಂಜಿ ಗೆಜ್ಜೆತ್ತಿ ಬುರ್ದುಪ್ಪುಂಡು. ಆ ಗೆಜ್ಜೆತ್ತಿದ ಅಲ್ಪನೆಗೆ ನೆಲನ್ನು ಗೀರ್ಲ ನೆಲನ್ನು ಗೀರ್ನ ಅಲ್ಪ ನಿಕ್ಕ ನೀರ್ದ ವರ್ಸರ ಹೊರತ್ತೆ ತಿಕ್ಕೊಂಡು ಬಂಡದು ಒಂಜಿ ಅಶರೀರವಾಣಿದ ಲೆಕ್ಕ ಆಪುಂಡು. ಮೇರೆ ಅಂಚೆನೆ ಗೆಜ್ಜೆತ್ತಿ ಆತಿ ದೂರೋಡು ಬುರ್ದುಪ್ಪನೆ ಗೆಜ್ಜೆ ಗೆಜ್ಜೆತ್ತಿಡು ನೆಲನ್ನು ಗೀರ್ವೇರು. ನೆಲನ್ನು ಗೀರ್ನಾಗ ನೀರ್ದ ಹೊರತೆ ಮಿತ್ತು ಬರ್ಪುಂಡು. ನೀರ್ದ ವಾರ್ತೆಡು ಮೇರು ಮೇರಿನ ಸೆರಂಗನ ದೈಕ ಜಪಡಾದು ಆಯ್ತ ನೀರ್ನ ಗೆತ್ತದು ಈ ಬಾಲೆಗೆ ಪರ್ಪವೇರು ಮೋನೆಗೆ ಚುಮ್ಕಾಸವೇರು. ಅಪ್ಪಗ ಈ ಬಾಲೆ ಲಕ್ಕದ ಕುಲ್ಲುಂಡು ಅಂಚೆನೆ ಮೂಲವಾದ ಒಕ್ಕೆಲ್ದ ತಗೊಂಡು ರಾಣಿ ಪಿರ ಬೋಪೇರು. ಒಂತ ದಿನ ಅನಗ ಕಾಲಕ್ರಮೇಣ ಈ ಬಾಲೆ 14 ವರ್ಷದ 14-13 ವರ್ಷದ ಬಾಲೆ ಅಪ್ಪಗನೆ ಇಂಚೆ ಬತ್ತು ಪೋಯಿನಪ್ಪಗ ತನ್ನಾತೆಗೆ ಯಾರು ಬಂಜಿನಾರ ಆಪೇರು. ಬಂಜಿನಾರ ಆಪನಾಗ ರಾಣಿಗೆ ವಿಚಿತ್ರ ಆಪುಂಡು. ಅಪ್ಪಗ ಅರೆಗ್ ಕಲ್ನ ಒಕ್ಕೆಲ್ದ ಕೊಂದಾಯ ಬಾರಿ ಅನ್ಪಿನಾಗ ಒಂಜಿ ಮದ್ಮೆ ಮಲ್ತಿಪ್ಪೇರು. ಆಂಡಲ ದೈಹಿಕ ಸಂಪರ್ಕ ದಾಲತ್ತಜಿ ಎಲ್ಲಿ ಬಾಲೆ ಐನೇಟ ಸಾದು ಅಂಚಾದ ಉಪ್ಪನಾಗ ಈ ಉಂದೆಂಚ ಆಂಡು ಪಂಡದು ಈ ರಾಣಿಗೆ ವಿಚಿತ್ರ ಆಪುಂಡು. ವಿಚಿತ್ರ ಅನ್ನಾಗ ರಾತ್ರಿ ಕನಟ್ಟು ಕದ್ರಿ ಮಂಜುನಾಥ ದೇವಿಯರು ಬತ್ತದು ಒಂದು ದಲ ಅಂಚಿಂಚಿನ ಬಾಲೆ ಅತ್ತು ಒಂದು ಎಡ್ಡೆ ಯುಗ ಪುರುಷದ ಬಾಲೆ ಅಂಚಾದ ಪುನಗ ಈ ಒಂದು ನಿಕ್ಕದಾಲಿ ಮಂಡೆ ವೆಚ್ಚ ಮಲ್ತ ನೋಡ್ಚಿ ಒಂದು ದೈವಾಂಶ ಸಂಭೂತವೇನಂಚಿನ ಬಾಲೆ ಬಂಡದು ದೈವಾಂಶ ಸಂಭೂತವೇನ ಬಾಲೆ ಜನನ ಕೊರ್ಪೇರು ಬಂಡದು ಆರು ಕನೊಟ್ಟು ಬತ್ತು ಪನ್ಪೇರು ಅಂಚೆನೆ ರಾಣಿನ ಚಿಂತೆ ಪೋಪ್ ದೂರ ಆಪುಂಡು ಒಂತೆ ಸಮಯ ಅನಗ ಈ ಬಾಲೆಗ್ ಈ ಪೊಣ್ಣಗ್ 7 ತಿಂಗಳು ಆಪುಂಡು ಬಂಜಿಗೆ 7 ತಿಂಗಳು ಆಪುಂಡು 7 ತಿಂಗಳು ಅನಗ ಯಾಕಲ್ನ ತಮ್ಮ ಆಚು ಬಾರಿ ದಿನ ತಮ್ಮಲಾರ್ಲೆಗ್ ಪಂಡುಗಡ ಬಿಡ್ಬೇರು 4 ಜನ ಬತ್ತದು ಅಕುಲು ಬತ್ತದು ಸೀಮಂತ ಬಾಯಕೆದ ಒಂಜಿ ವ್ಯವಸ್ಥೆ ಮಲ್ಪೇರು ಬಾಯಕೆ ವ್ಯವಸ್ಥೆ ಮಲ್ತದು ಬಾಯಕೆ ಪಾಡ್ದು ಗೌಜಿಡ್ ಬಾಯಕೆ ಪಾಡ್ದು ಈ ಜಾಗಡ್ ಅಕಲಿನ ಅಪಗ ದುಮ್ಮದ ಕಾಲೋಡ್ದಲ್ಲ ಉಂದೊತ್ತುಜಿ ವಾಹನ ವೈಕ್ ಓದಾಲ ಸೌಕರ್ಯ ಇತ್ತುಜ ನಡತು ಬಿಡ್ತುಂಡು ಅಂಚ ಒಡಪಾಡಿ ಗುಡ್ಡೆ ಸಹ ನೋಡ್ದು ಒಂದೇ ಸಾದಿಡು ಅಕುಲು ಸುರತ್ಕಲ್ಲು ಪೋನಾಗ ಈ ಜಾಗಕ್ಕೆ ಬಂದಾಗ ಅರೆಗ್ ಪೆದ್ನೆ ಬಂಜಿನ ಬೇನೆ ಶುರು ಆಪುಂಡು ಆ ಜಾಗಡ್ ಇಂಕ ನಡಪಾರ್ ತೀರುಜಿ ಬಂಡು ಪನ್ಪೇರು ಅಂಚ ತಮ್ಮಲೆಲ್ಲ ಬಂದಾಗ ಒಂದೊಂಜಿ ಮಲ್ಲ ಒಂಜಿ ವೃಕ್ಷ ಹತ್ತುಂಡು ತಾಕೋಡೆ ವೃಕ್ಷ ಪಂಡದು ಮಲ್ಲ ಮಲ್ಲ ವೃಕ್ಷ ಪಂಡ ಮಲ್ಲ ವೃಕ್ಷ ಅಪಗನೇ ದಾಲೊಂಜಿ 500 ವರ್ಷ ಆದುಪ್ಪ ಮರಕು ಅಂಚಿನ ವೃಕ್ಷ ಮೂಲುತ್ತುಂಡು ಆ ವೃಕ್ಷದ ಅಡಿಕ್ ಬೋಡ್ತಿನಾತ ನೀರೆಳುತ್ತುಂಡು ಮೂಲು ಕುಲ್ಲುಗ ಪಂಡದು ಆ ಮರತಡಿಟ್ಟು ಕುಲ್ವೇರು ಮರತಟ್ಟಿ ಕುಲ್ಲುನಾಗ ಒಂತೆ ಬರ್ತಾನಾಗ ಈ ಮರತಡಿಟ್ಟೆ ಆರ್ನ ಆರ್ ಪೆದ್ವೇರು ರಡ್ಡು ಜೋಕ್ಲೆ ಅಮಾರ್ ಜೋಕ್ಲೆಗ್ ಜನನ ಕೊರ್ಪೇರು ಜನನ ಕೊರ್ನಿ ಅಪಗ ಈ ಬರಿತ ಇಲ್ಲದ ಇಲ್ಲದಕ್ಕಲು ಮಾತ ಬರ್ತದ ಅರೆಗ್ ಬೋಡ್ತಿನ ಸಹಕಾರ ಕೊರ್ಪೇರು ಅಂಚನೆ ಅರೇನು ಆ ಪುಟ್ಟಿನ ಜೋಕುಲೇನು ಕುಂಟದ ನೇಲೆ ಮಲ್ತದ ಒಂದೇ ಮರತ ಗೆಲ್ಲುಗ್ ನೇಲೆ ಪಾಡ್ಬೇರು ನೇಲೆ ಪಾಡ್ದು ತೂಂಕುದೊಂದು ಮಲ್ತದ ರಾಣಿ ಪಂಡು ಕಡಪಿಡ್ಬೇರು ಅಪಗ ದುಮ್ಮದ ಕಾಲ ಬಂದಾಗ ಒಂಜಿ ಪೆದ್ದು ನಿಂದಾಂಡ ಒಂಜಿ ಐಕ್ ಸೂತಕ ಮಾತ ತಿರುಂದಾಂಡ ಅಕಲ್ನ ರಾಣಿನ ಅರಮನೆಗೆ ಮಾತ ಪೊಗ್ಗರಿತಿಜಿ ಅಥವಾ ಕಾಲಕ್ರಮೇಣ ಸೂತಕ ಮುಗಿನಟ್ಟ ಮೂಲೆ ಉಂತಾದು ಅಡ್ಬಕ ಪಿರ ರಾಣಿ ಅಡಿಗೆ ಲೆತ್ತೊಂದು ಪೋಪೇರು ಲೆತ್ತೊಂದು ಪೋದು ಕಾಲಕ್ರಮೇಣ ಇಂಚೆ ನಿಪ್ಪುನಗ ಜೋಕುಲು ಎಡ್ಡೆಡು ಬುಲೆ ಒಂದು ಪೇರು ಅಕಲಿಗೆ ಕಾಂತಾಬಾರೆ ಬುದ್ದಾಬಾರೆ ಪಂಡದು ಬುದಾರ್ ದೀಪೇರು ಈ ಮರತ ಗೆಲ್ಲಡು ತೊಟ್ಟಿಲ್ ಪಾಡ್ನೇಟ ಸಾದು ಈ ಮರತ ಎನಿಕ್ಕಲ ಕಡಿ ವರ್ಷ ಮುಟ್ಟಲ ಈ ಮರ ಜೀವಂತವಾದತ್ತಂಡು ಮಲ್ಲ ಮಲ್ಲ ಒಂಜಿ ಮರ ಆದತ್ತಂಡು ಕಾಲಕ್ರಮೇಣ ಅವು ಕಾಲದ ಅವಶೇಷ ಕಾಲದ ಗತಿಟ್ಟು ಅವು ಮಗರ್ದು ಪೋಂಡು ನಿಕ್ಕಲ ಐತ ಅವಶೇಷದ ಕುರುಹ ಎಂಕುಲು ಈ ಒಂಜಿ ಮಂಟಪನ ಮಲ್ಪಾದಿ ತಾಕಲ್ ನೆಕ್ಕಬಾಡದು ಅಂಚೆ ಕಾಲಕ್ರಮೇಣ ಅಕುಲು ವಿದ್ಯಾಬುದ್ಧಿ ಕಲ್ಪೇರು ಕಜೇರಿ ಸಾನುಗು ಅಕಲ್ ತಮ್ಮಲಾರ್ಲಡಿಗೆ ಮತ್ತು ಕಡಪಡ್ದು ವಿದ್ಯಾಬುದ್ಧಿ ಮತ್ತು ಕಲ್ಪಾದನಗ ವಿದ್ಯಾಬುದ್ಧಿ ಕಲ್ತದ ಅಕುಲು ಬಲಿಷ್ಠರ ಆಪೇರು ಅಕುಲು ಕೂಡ ಪಿರಾದ ರಾಣಿಗಡೆ ಬರ್ಪೇರು ರಾಣಿಗಡೆ ಬರ್ನಾಗ ಎಂಕುಲು ಇಂಚ ಇಂಚ ಕುಳ್ಳು ಜಯಂಕುಲು ಎಂಕಲಿಗೆ ದಾಲ ಕೆಲಸ ಕೊರ್ಲೆ ಬನ್ಪೇರು ಅಪಗವಲು ಊರುನು ರೈತರಿಗೆ ಬಡುತ್ತೆ ಆಪಿನ ವ್ಯವಸ್ಥೆ ಮಲ್ಪಲೆ ಬಂದು ಬಂದ ಪನ್ನಗ ಇಡೀ ಊರಿಗೆ ಬಡ್ತಿನ ಒಂಜಿ ಕೆರೆ ತೋಡು ಅತ್ತಂದ ಕಂಡ ಗೆಂಡ ಇಂಚಿನ ತೋಳ್ಪಲಿಕ್ಕೆ ಮಕ್ಕಳು ಸಹಕಾರ ಕೊರೊಂದು ಪೇರು ಮಕ್ಕಳು ಅವತ್ತೆ ಐತೆ ಒಟ್ಟಿಗೆ ರಾಣಿಗೆ ಬಡ್ತಿನ ಸಹಕಾರ ಮಲ್ತೊಂದು ಪೇರು ಇಂಚಾದ ಪನ್ನಗ ಅಕಲಿಗೆ ಒಂಜಿ ಎಂಕಲಿಗೆ ಒಂಜಿ ದಾಲ ಬೆನ್ನರ ಒಂಜಿ ದಾಲ ಕಂಡ ಕೊರ್ಲೆ ಎಂಕಲಿಗೆ ಜಾಗ ಕೊರ್ಲೆ ಬಣ್ಣಗ ರಾಣಿ ಬೊಕ್ಕ ಈ ಕೊಲ್ಲೂರ ಬರ್ಕೇಡು ನಿಕಲಿಗೆ ಒಂದು ಜಾಗ ಉಂಡು ಅಲ್ಪ ಒಂದು ಅವೇನು ಅಭಿವೃದ್ಧಿ ಮಲ್ಪಲೆ ಬಣ್ಣಗ ಮೂಲೆ ಅನತಿ ದೂರೋಡು ಇತ್ತ ನಿಕಲ್ ತೂದು ಬತ್ತಿನ ಕಂಡ ಐಟ್ ಅವು 2.5 ಎಕರೆ ಜಾಗ ಉಂಡು ಐಟ್ ಆ 2.5 ಎಕರೆ ಜಾಗಡು ರಾತ್ರಿ ಬಲ್ಪ ಒಡ್ಡ ಆ ಒಂಜಿ ಕಂಡ ನಿರ್ಮಾಣ ಮಲ್ತೇರು ಅಕುಲು ಕಂಡ ರಾತ್ರಿ ಮಲ್ಪ ಕಂಡ ನಿರ್ಮಾಣ ಒಂಜಿ ಬೊಲ್ಪು ದೀತಿನ ಇತ್ತಲ ಒಂಜಿ ಕುರುಹ ಅದು ಅಕುಲೇ ಮಲ್ತಿನ ಒಂಜಿ ಕಟ್ಟೆ ಉಂಡು ಬೊಲ್ಪು ದೀದು ಎಣ್ಣೆ ಪಾಡ್ದು ಬತ್ತಿ ಮಲ್ತಿನ ಕಂಡ ಐಟ್ ಕಂಡ ಗರ್ಪನ ಮಕ್ಕಳಿಗೆ ಮೂಜಿ ಕೊಪ್ಪರಿಗೆ ತಿಕ್ಕೊಂಡು ಆ ಮೂಜಿ ಕೊಪ್ಪರಿಗೆನು ಒಂಜಿ ಕರಿಯರ್ತಲ ಬ್ರಹ್ಮೇರೆ ಕೊರ್ಪೇರು ಬೊಕ್ಕೊಂಜೇನು ಅಕಲ್ನ ತಂಗಡಿನ ಖಂಡನೆ ಅಂಚಿನ ಐಕಳ ಭಾವದ ಬೀಸಬನ್ನಾರೆ ಕೊರ್ಪೇರು ಅಕುಲು ಬಾ ಅನು ಅನು ಅಕಲ ಪರಿಸ್ಥಿತಿ ಅಡ್ಡಿ ಅಡಿ ಕೊರ್ಪೇರು ಬೊಕ್ಕೊಂಜೇನು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಬಾಡದು ಮೂಲ ಸಮಯದಾಗ ಕಂಡುಡು ನನ್ನ ಪೆಜವ್ಯಾಖ್ಯಾರದ ಕಂಡುಡು ನಡುಟು ಕೋಂತದು ಐಕ್ ಒಂಜಿ ಇಲ್ಲಿ ಪೆಲತದೈ ನಡ್ದುಪ್ಪೇರು ಪೆಲತದ ಎಲ್ಲ ಇತ್ತೆ ಇನ್ನಿಕೊಂಜಿ ರಡ್ಡು ಮೂಜಿ ವರ್ಷ ಹೊಡೆದು ಮುಟ್ಟ ಜೀವ ಅಂತ ಇತ್ತಂಡು ಆ ಪೆಲಕಾಯ್ದ ವಿಶಿಷ್ಟ ಇಂಚಿನ ಮನ್ನಗ ಐಟ್ ಒಂಜಿ ಮರಟ್ ರಡ್ಡು ಗೆಲ್ಲು ಒಂಜಿ ಗೆಲ್ಲುಡು ಬರ್ಕೆ ಒಂಜಿ ಗೆಲ್ಲುಡು ತುಲ್ವೆ ಐಟ್ ಅಡಿಟ್ಟು ಕೊಪ್ಪರಿಗೆ ತಿನ್ನಟ ಸದಾ ಪೆಲಕಾಯಿ ಒಂಜಿ ಎಲ್ಲಿ ಪೆಲಕಾಯಿ ಅಂಡಲ ಅವು ತಿನ್ನರೆ ಆಪೇದಿಜಿ ಕಲಿಂಗಿ ಬತ್ತದ ತಿನ್ನರೆ ಆಪೇದಿಜಿ ಇತ್ತೆಲ್ಲ ಐತೆ ಮುದ್ದೇಳ್ಡು ನಾಗದೇವಿಯರ್ನ ವಾಸ ಉಂಡು ನಾಗಲು ಇತ್ತೆಲ್ಲ ಗೋಚರ ಬರ್ಪಿನ ಚೂರು ಅಪಚಾರ ಅಣ್ಣ ಇತ್ತೆಲ್ಲ ಗೋಚರ ಬರ್ಪಿನ ಒಂಜಿ ನಿದರ್ಶನಲು ಉಲ್ಲ. ಅಂಚನೆ ಅಕುಲು ಇಡೆ ಬತ್ತದ ಪನಗ ಮೂಲು ನೆರೆಗರತ್ತ ರಾಜರನಕಲ್ನ ಉಪಟಳ ಮಾತ ಕೆಲವು ಜಾಸ್ತಿ ಇತ್ತಂಡು ಅಕ್ಕಲ ಐಕ್ ಬೊಡ್ತಿನ ಒಂಜಿ ಸಹಕಾರ ಕೊರ್ದು ಅಕಲು ದಳವಾಯಿಲಾದ ಮಕ್ಕಳು ಸೇರೊಂಡೇರು ದಳವಾಯಿಲಾದ ಅದು ಅಕಲೇನು ದಂಡು ಕಾದರ ಬತ್ತಿನಕಲೇನು ಪೂರ ಅಕಲೇನು ಸೋಪಾದು ಮುಲ್ಕಿ ಸೀಮೆಡು ಒಂಜಿ ಅರಮನೆ ಕಟ್ಟಿರು ಅಲ್ತಾರ ಸೊಲ್ಲೆಗೆ ಒಂಜಿ ಅರಮನೆ ಕಟ್ಟಿರು ಇಂಚನೆ ಬೊಕ್ಕ ಕೆಲವು ರಾಜರನಕಲು ಮಕ್ಕಳನ್ನ ಮಿತ್ತದ ಮಕ್ಕಳೇನು ಸೋಪಾರೆ ಅಪಜತ ಬಂಡದು ದಂಡೆತ್ತದ ಬರ್ಪೇರು ದಂಡೆತ್ತದ ಬಂದಾಗ ಕೆಲವು ವಿದ್ಯೆಯವರು ಮಾತಾ ವಿದ್ಯೆಗಳನ್ನು ಸೋಪಾದ ಬೊಕ್ಕ ಲಾಸ್ಟ್ಗೆ ಅಕುಲಿಗೆ ಮಾಟ ಮಂತ್ರದ ಮೊರೆ ಹೋಗ್ಪೇರು ಅಕುಲು ಮಾಟ ಮಂತ್ರ ಮೇರೆ ಬಂದಾಗ ಅಕುಲು ಕಾರ್ಲದ ಕುಬೇರ ಅರಸು ಅಕುಲು ಮಾತ ಸೇರ್ದು ಒಂದು ಮಲ್ಪೇರು ಅಪಗ ಒಂಜಿ ಕೂಡ ದಂಡು ಕನ್ಪೇರು ದಂಡು ಕಣ್ಣಗ ಕಾಂತಾಬಾರನ ಕೈಗೆ ಒಂಚೂರು ಪೆಟ್ಟು ಹಾಪುಂಡು ಕೈಗೆ ಪೆಟ್ಟನ ಪೆಟ್ಟು ಉಲ್ಪಣ ಸ್ಥಿತಿಗೆ ಬರ್ಪುಂಡು ಅವು ಉದಾಲ ಸುಮಾರು ಆಪುಜಿ ಅವು ಸುಮಾರು ಒಂದೇ ಬೊಕ್ಕ ಮೆಗ್ಯಾಡ ಪನ್ಪೇರು ಮೆಗ್ಯ ನಮ್ಮ ಬತ್ತಿನ ಕಜ್ಜ ಕರಿಂಡು ನಮ್ಮ ನನ್ನ ಇಹಲೋಕ ಬಿಡ್ದು ಪರಲೋಕ ಸೇರಿನೆಡ್ಡೆ ಬಂಡದು ಪನ್ನಗಲ ಮೆಗ್ಗೆ ಪನ್ಪೇರು ಆ ಒತ್ತನ್ವೇರು ಒತ್ತನ್ವೇರು ಪಂಡಗ ಅಕುಲು ಅಪ್ಪಗನೆ ಶ್ರೀಮಂತೂರು ಪನ್ಪಿನ ಜಾಗೆಡು ಒಂಜಿ ಗುವೆಲಿಗೆ ಲಾಗಿವೇರು ಮಕ್ಕಳು ಮಕ್ಕಳನ್ನ ಆಯ್ದ ಸಮೇತ ಮಕ್ಕಳು ಗುವೆಲ್ಗೆ ಲಾಗಿವೇರು ಗುವೆಲ್ ಲಾಗಿನ ಅಲ್ಪ ಅಲ್ಪ ನೆರೆಗರತ್ತ ಜವ ರೈತರನಕುಲು ಮಾತ ಪಾರ್ಬತ್ತ ತೂನಾಗ ಅವಾಗ ನಾಡ್ವೇರು ನಾಡ್ನಾಗ ದಾಲ ಮಕ್ಕಳ ಕುರುವು ತಿಕ್ಕುಜಿ ಮಕ್ಕಳು ಪಾಡ್ದಿನ ಮಕ್ಕಳ ಎತ್ತಿನ ಆಯುಧಗಳು ಪೂರ ಮಾತ್ರ ತಿಕ್ಕುವಳು ಬೊಕ್ಕ ಮಕ್ಕಳು ಅದೃಶ್ಯ ಆದುಪ್ಪೇರು ಅಂಚಾದಪ್ಪನಾಗ ಇನಿಕ್ಕಲ ಇನ್ನು ಮಕ್ಕಳದಲ್ಲ ಸಾವು ಸಾವು ಬತ್ತದ ಮಕ್ಕಳು ಪೋತಿನ ಹತ್ತು ಮಕ್ಕಳು ಅದೃಶ್ಯರಾತಿನಕಲು ಇನಿಕ್ಕಲ ಪ್ರತೀತಿ ಉಂಡು ಅಂಚೆನೆ ಈಗ ಒಂಜಿ ಒಂಜಿ ಕಾಲ ದಾಂಡಲ ಕೂಡ ಈ ಈ ಜಾಗೆಲೆಡು ಅಧರ್ಮನಾಗ ಎಂಕುಲು ಕೂಡ ಬರ್ಪ ಪನ್ಪಿನ ಒಂಜಿ ಪ್ರತೀತಿ ಉಂಡು ಅಂಚಾದಪ್ಪನಾಗ ಬೊಕ್ಕ ಈ ಇತ್ತೆ ಅಕ್ಕಲ ಹಿಡ್ದು ಬೊಕ್ಕ ಅಕ್ಕಲಿಗೆ ಮೂಲು ಗರುಡಿ ಅವು ನೇಮ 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 ಜಾಗಲೆಗ್ ಗರುಡಿ ಮಾತ ಸ್ಥಾಪನೆ ಉಂಡು ಇತ್ತೆ ಮೂಲು ವರ್ಮ ಕೋಡಿಡು ಗರುಡಿಲು ಉಲ್ಲ ಐಡ್ಕುಲು ಇಂಚೊಪ್ಪುನಗ ಅಕಲೆಗ್ ಕೆಲವು ಕೋಡಿಡು ಮುಲ್ಕಿ ವರ್ಮ ಮಾಗಡೆಡು ವರ್ಮ ಮಾಗಡೆಡು ಮಾತ್ರ ಅಕಲೆಗ್ ಸೀಮಿತ ಅಂಚನೆ ಮೊಕಲ್ನ ಪ್ರತೀತಿನ ಕೇಂದ್ರದ ಕೋಟಿ ಚೆನ್ನೇರ್ಲ ಇಡೀಗ ದಂಡೆತ್ತದ ಬರ್ಪೇರು ಎಂಕಲಿಗ್ ಮಾತಾ ಕೋಡಿಡ್ಲ ಎಂಕಲಿಗ್ ಗರುಡಿಲು ಉಲ್ಲ ಈ ಮುಲ್ಕಿ ವರ್ಮ ಮಾಗಡೆಡು ಗರುಡಿಜ್ಜಿ ಪನ್ಪೇರು ಅಪಗ ಬಪ್ಪನಾಡ್ದ ಉಲ್ಲಾಲ್ದಿ ಅಕಲಿ ಪ್ರತ್ಯಕ್ಷ ಅದು ಲಡೈ ಆಪುಂಡು ಅಕಲು ಅಕಲ ಅಪಗ ಸ್ವರ್ಗಸೇರ ಅದುಪ್ಪೇರು ಅಕಲು ಕಾಯ ಬುಡ್ದು ಮಾಯ ಬುಡ್ದು ಕಾಯకు ಬತ್ತೊಂದು ಮಕ್ಕಳು ಲಡೈ ಬರ್ಪೇರು ಮಕ್ಕಳು ಕಾಯ ಆಡುತ್ತಿದೆ ಅಕಡ ಲಡೈ ಮಲ್ಪೇರು 7 ರಾತ್ರಿ 7 ಪಗೆಲು ಪಡುಬಿದ್ರಿದಲ್ಪ ಬಸ್ಸಿ ಪಡ್ ಪನ್ಪಿನ ಅಲ್ಪ ಲಡೈ ಆಪುಂಡು ಲಡೈ ಆನಾಗ ಬೊಕ್ಕ ಲಾಸ್ಟ್ಗೆ 7 ರಾತ್ರಿ 7 ಪಗೆಲು ಆನಾಗಲ ಏರ್ಲ ಸೊಪ್ಪು ಜರು ಏರ್ಲ ಗೆದ್ದು ಜರು ಅಪಗ ಬಪ್ಪನಾಡ್ದ ಉಳ್ಳಾಲ್ದಿ ಪ್ರತ್ಯಕ್ಷ ಆದ ನಿಕುಲು ಒಂಜಪ್ಪೆ ಬಾಲೆಲು ಒಂಜಪ್ಪೆ ಬಾಲೆಲೆ ಕೊಪ್ಪೋಡು ಜಾತಿ ಬಾಲೆ ಬಾಂಧವ್ಯರ ನಿಕುಲು ಅಂಚಾದ ಪಿರಗ ನಿಕಲಿಗೆ ಉಂದಾರ ನಿಕುಲು ವೈಷಮ್ಯ ಕಟ್ಟಂದ್ರೆ ಬಲ್ಲಿ ಬಂದಾಗ ಕೋಟಿ ಜನ ಪಿರಿಯಂಕಲಿಗೆ ಮೂರು ಗರುಡಿ ಸ್ಥಾಪನೆ ಬಂಡದು ಆ ಗರುಡಿ ಸ್ಥಾಪನೆ ಬರಗ ಎಂಕುಲು ಒಂದೇನು ಈ ಜಾಗೆ ಎಂಕುಲು ಕಾಂತಾಬಾರೆ ಬುದಾಬಾರೆ ನಕಲಿಗೆ ಒಂದೇ ಎಂಕುಲು ಬುಡ್ದು ಕೊರ್ದು ಆದತ್ತನು ಅಂಚಾದ ಪುನಗ ಈ ಜಾಗೆಡ ನಿಕಲಿಗೆ ನಿಕಲ್ನ ಗರಡಿ ಬೊಡ್ಚಿ ಎಂಕುಲು ಬತ್ತಿನೇಕ ಕುರುಹ ಓಡು ಬನ್ನಿಕ್ ಅಲ್ಪನೆ ಕನ್ನಂಗಾರ್ದ ಪೆಜೆ ಮಾಡಿ ಬಸ್ತಿ ಪಡ್ಪ ಪನ್ಪಿನ ಅಲ್ಪ ಒಂಜಿ ನಿಕಲ್ ಒಂಜಿ ಗರಡಿ ಕಟ್ಟಾಲೆ ಐಕಾಲ್ ತಿರ್ದು ಅಡೆಗೆ ನಿಕಲ್ನ ಎಂಕಲ್ನ ಪ್ರಸಾದ ಪ್ರತಿ ನಿಕಲ್ನ ಜಾತ್ರೆ ಅನ್ನಗ ಪ್ರಸಾದ ಬರ್ಪುಂಡು ಬಂದು ಬಂಡೇರು ಅಂಚ ಈ ಮುಲ್ಕಿ ವರ್ಮ ಮಾಗಡೆಡು ಕೋಟಿ ಚೆನ್ನೇರ್ನಕಲ್ನ ಗರಡಿ ನಿಷಿದ್ಧ ಇಜ್ಜಿ ಇತ್ತೆಗ್ಲಜ್ಜಿರವು ಅವಿನ ವತನ ಮತ್ತು ಓಲಿ ಬೊಕ್ಕ ಮೂಲು ಈ ಜೆ ಕ್ಷೇತ್ರಲೆಡು ಈ ಊರುಡು ಆಟ ನಲ್ಪರೆಜ್ಜಿ ಆಟ ಮಲ್ಪುಂಡು ಉಂಡಲ್ಲ ಬಾರ್ಡರ್ ಕಾಡ್ತದ ಗಡಿ ಕಾಡ್ತದ ಮಲ್ಪಡವಳು ಅವಳು ಬೊಕ್ಕ ಈ ಊರು ಡೇರ್ಲೈತೆ ಚಿಕ್ಕ ಮೇಳದಕ್ಕಳು ಮೇನು ಬರ್ಪೇರು ಅಂಡಲಕುಲು ಚಂಡೆ ಬಟ್ಟಿರು ನನ್ನ ಮದ್ದಲೆ ಬಾಡ್ರಜ್ಜಿ ಕಿರೀಟ ಕಟ್ಟಿಯಾಡ ಕಾರು ಗೆಜ್ಜೆ ಕಟ್ಟರೆಜ್ಜಿ ಈ ಮಾತ ಒಂಜಿ ಕೆಲವು ಪದ್ಧತಿಲು ಉಲ್ಲ ಅವು ಇನಿಕಲ ಎಂಕುಲು ಚಾಚು ತಪ್ಪನೆ ಮಲ್ತೊಂದು ಮರೊಂದುಲ್ಲ ಇತ್ತ ಈ ಜಾಗಲ ಜೀರ್ಣೋದ್ಧಾರ ಅದೊಂಜಿ 40 ವರ್ಷ 40 ವರ್ಷ ಅಪಗನ M L A ನಿಂತಿನ ಸೋಂಪ ಸುವರ್ಣಿರಲ್ಲ ಈ ಎಡ್ದ ಪೋಪಿಸ್ತಿರಲ್ಲ ಮಕ್ಕಳು ಒಟ್ಟು ಸೇರಿದು ಮಕ್ಕಳನ್ನ ಕೈತ ಮತ್ತು ಕುಟುಂಬದಕಲೇನು ಒಟ್ಟು ಸೇರ ಒಂದು ಊರ್ದಕಲೇನು ಒಟ್ಟು ಸೇರ ಒಂದು ಇನ್ನೆತ್ತ ಜೀರ್ಣೋದ್ಧಾರ ಮಲ್ತೇರು ಬಾರಿ ಪೊರ್ಲುದಂಜಿ ಕೆಲಸ ಆತಂಡು ಐದು ಬೊಕ್ಕ ಪ್ರತಿ ವರ್ಷಲ ಈ ಜಾಗ ಅಭಿವೃದ್ಧಿ ಆವೊಂದುಂಡು ಜೀರ್ಣೋದ್ಧಾರ ಆವೊಂದುಂಡು ಈ ಸರ್ತಿಲ ಮಾತ ಬನಕ್ಕು ಮಾತ ಕೆಲವು ಕೆಲಸಗಳು ಆವೊಂದುಲ್ಲ ಬತ್ತಿನಕುಲು ಬತ್ತಿನಕುಲು ಪೋಯಿನ ಪೂರ ಮೂಲು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಮಾತ ಸಹಕಾರ ಕೊರೊಂದುಲ್ಲೆರ್ ಅಂಚನೆ ಈ ಸತ್ಯದ ಮರ್ಯಾಲದ ಸಮಯಡು ಕಾರ್ಕಳ ಶಾಸಕರಾಯನಂಚಿನ ಸುನೀಲ್ ಕುಮಾರ್ ಬತ್ತೇರು ಆರ್ಲ ಬತ್ತದ ಕ ಒಂಜಿ ಬನರ್ತನ ಅಜೀರ್ಣಾವಸ್ಥೆ ಇತ್ತಿಂಡು ಒಂಜಿ ಗರಡಿ ಒಂದು ಕಾಂತಾಬಾರೆ ಬುಧಾಬಾರೆ ಗರಡಿ ಬೊಕ್ಕ ಸುರು ಇತ್ತಿನ ಸಸಿ ಇತ್ತಿನಡು ಒಂಜಿ ಗರಡಿ ಇತ್ತಂಡು ಅಕುಲ ಅವಳು ಇತ್ತೆ ಕಲ್ತಿನಟ್ಟ ಅವಳು ಸಚಿತ್ರ ಗರಡಿ ತಿಂದು ಎಲ್ಲಿ ಒಂಜಿ ಮೂರ್ತಿಲ ಮಲ್ದೇರು ಐಡ್ದು ಬೊಕ್ಕ ಮುಂದಾಂಡು ಗುಡ್ಡೆ ಸಾನಾಡು ಗುಡ್ಡೆ ಸಾನಾಡು ಒಂಜಿ ಗರಡಿ ಉಂಡು ಐಡ್ದು ಬೊಕ್ಕ ಎಳತ್ತೂರು ಒಂಜಿ ಉಂಡು ಗರಡಿ ಉಂಡು ಬೊಕ್ಕ ನಮ್ಮ ಐಕಳಡು ಒಂಜಿ ಉಂಡು ಬೊಕ್ಕ ಒಂಜಿ ಕಿಲ್ಪಾಡಿ ಒಂಜಿ ಉಂಡು ಐಡು ಬೊಕ್ಕ ಎಳತ್ತೂರು ಒಂಜಿ ಉಂಡು ಅಂಚ ಒರಂಬ ಗರಡಿ ತೋಳು ಐಟು ಪ್ರತಿ ಒಂಜಿ ಎಟ್ಲ ಕೆಲಸ ಒಂದುಂಡು ಅವತ್ತಂದೆ ಅವಳು ಕೆಲವು ಮೂರ್ತಿಲ ಮಲ್ತೊಂದುಲ್ಲೇರು ಮೂರ್ತಿ ಮಲ್ತದ್ಲ ಪ್ರತಿಷ್ಠಾಪನೆ ಮಲ್ತದ್ದು ಮಾತ ಪೂಜಾ ಕೈಂಕರ್ಯಲು ಪೂರ ಪೊರ್ಲೋಡು ನಡ್ತೊಂದುಂಡು ಮೊಕಲೆಗ್ ಈ ಮೊಕಲು ಅದೃಶ್ಯ ನೆಟ್ಟಾಸ್ರಾದು ಮೊಕಲು ದಾಲ ದೇಹಾಂತ್ಯ ಆವಂದಿ ನೆಟ್ಟಾಸ್ರಾದು ಮೊಕಲಿಗೆ ದಾಲ ಉಂದುಜ್ಜಿ ಓ ಇರ್ನ ಕೋಲ ನೇಮ ಬಲಿ ದರ್ಶನ ಗಿರ್ಶನ ದಾಲ ಅಜ್ಜಿ ಮೊಕಲಿಗೆ ಕೋಲದ ದುಮ್ನಾನಿ ಒಂಜಿ ಅಗೆಲ್ ದಿವರೆಂಡು ಪತ್ತೊಂಜಿ ಸೇರಿರ್ತ ನುಪ್ಪುದ ನುಪ್ಪು ಮಲ್ತದು ಐಕ್ ಒಂಜಿ ಐನು ಬಗೆತ ತರಕಾರಿದ ಕೈಪ್ ಮಲ್ತದು ಅಕಲಿಗೆ ಐಕ ಐಕ ದಾಲ ಒಂದು ಪಾಡ್ರಜ್ಜಿ ಖಾಲಿ ಎಡ್ಡೆ ಮುಂಚಿದ ಪೊಡಿಲ ಉಪ್ಪುಲ ಆತೆ ಪಾಡ್ದು ಒಂಜಿ ಜೀರ್ಣೋದ್ಧಾರ ಮಲ್ಪ ಒಂದು ಅಗಲೆ ಅಗಲಿ ಬಳಸರುಂಡು ಆ ಅಗೆಲಿನ ಪತ್ತೊಂಜಿ ಸೇರತ ನೋವು ಅಣಸದ ಅಗೆಲಿಗ್ಲ ಮೂಲು ಆತ ಜನ ಉಪ್ಪೇರು ಆತ ಜನ ಅಕಲಿಗೆ ಹೋತು ಆ ಒಣಸಕ್ಕೆ ಬಡದೆ ಕೆಲವು ತಕೊಂಡು ಬರ್ಪಿನಕುಲು ಬೊಕ್ಕ ಒಂಜಿ ಬೇಷ ತಂಬೆಲದ ಒಂಜಿ ಬೇಷ ತಂಬೆಲಗ ಒಂಜಿ ಉಂದಾವರಂಡು ಆತೆ ಬೇತೆ ಅಕಲಿಗೆ ಬೇತೆ ಬೊಕ್ಕ ಕೋಲದಾನಿ ಒಂಜಿ ಅಕಲಿಗೆ ಅಕಲ್ನ ಕುರುಹುಗು ಬಡದು ಒಂಜಿ ಬೀರ ಬಂದ್ರೆಂಡು ಒಂಜಿ ಮಕ್ಕಳು ನಮ್ಮ ದೈವ ಮಕ್ಕಳು ಅಕಲು ಒಂಜಿ ಬೀರ ಬಂದ್ಪೇರು ಒಂಜಿ ಗಂಟೆದ ಆತೆ ಅಕಲಿ ಬೇತದ ಆಲಚ್ಚಿ ಮೂಲು ಅಕಲ್ನ ಪೂರ ಇತ್ತಿನ ಪೂರ ಇತ್ತೆ ಮೂಲ ದಾನ ಮೂಲ ಅಜೀರ್ಣ ಅವಸ್ಥೆ ಇತ್ತಿನ ಅದು ಮೂಲ ಅಂಕಲ್ನ ಬೊಕ್ಕೊಂಜಿಲ್ಲ ಉಂಟು ಗುಡ್ಡೆ ಸಾನ ಉಂಟು ಅವ್ಲು ಪೋದ್ಕೊಂಡು ಜತನ ಮಲ್ತದ ಈತೆರ್ ಮಾತೆರ್ಲ ಅಕಲ್ನ ಡ್ರೆಸ್ ಬಿಲ್ ಬಾಣ ಪಟ್ಟದೊಂಗಿಲ್ಲ ಮತ್ತು ಅವಳು ಉಂಡು ಅವ್ಲು ಕೊನೊಂದು ಜತನ ಮಲ್ತ ಈತೆರ್ ಅವಳು ಅಂತಪ್ಪ ನಾಯಕರು ಮಾಡೋದಲ್ಲಿ ಆರವೇನೈತ ವ್ಯವಸ್ಥೆ ಮತ್ತು ಒಂದುಲ್ಲೇರು ಮೂಲು ಸಂಕ ಪ್ರತಿ ದಿನಲ ಮೂಲು ಬೊಲ್ಪಾಡುಂಡು ಗರುಡಿಗಳು ಮೂಲು ಮತ್ತು ಬೊಲ್ಪಾಡುಂಡು ಬೊಕ್ಕ ಸಂಕ್ರಮಣದ ವಿಶೇಷ ಪೂಜೆ ಅಪ್ಪುಂಡು ನಾಗದೇವರಿಗೆ ತಂಬೆಲಪ್ಪುಂಡು ಬೊಕ್ಕ ಎರಲ ಪರಕೆ ಬತ್ತಿನ ಕಲ್ನ ಕೆಲಸ ಮಲ್ಪುಂಡು ಮೂಲು ಬೊಕ್ಕ ಮೂಲು ಕೆಲವು ಜೋಕುಲ ದಿನಕುಲು ಮೂಲು ಬತ್ತ ಪ್ರಾರ್ಥನೆ ಮಲ್ಪೇರು ಅಕಲಿಗೆ ಇನಿ ಮುಟ್ಟ ಪಂತಿನ ಕಲಿಗೆ ದಾಲ ಒಂದಾತಜಿ ಜೋಕುಲ ಒಂದುಂಡು ಐತ ಅಕಲ್ ಪ್ರತಿಫಲ ಕೊರೊಂದುಲ್ಲೇರು ಅಕಲು ಅಕಲ್ನ ಒಂಜಿ ಒಂಜಿ ಈತ್ ಮಲ್ಲ ಕರಟ್ ಒಂಜಿ ಅಕಲ್ನ ಒಂಜಿ ಕುಂಟುತ್ತುನು ಅವು ಸಾಧಾರಣ 400-500 ವರ್ಷ ದುಂಬುದ ಕುಂಟು ಅವು ಮೂಲ ಅಂಚೆನೆ ಇತ್ತನು ಒಂಜಿ ನೆಟ್ಟು ಒಂಜಿ ಕರಾಟ್ ಇತ್ತನು ಮಣ್ಣದ ಕರಾಟ್ ಅವೇನು ಬೊಕ್ಕ ಒಂದು ಹಾಲಾದ ಗೋಪಿನ ಬೊಚ್ಚಿ ಪಂಡದ ಅವೇನು ಒಂಜಿ ಕರಾಟ್ ಪಾಡ್ದು ಜತನ ಮಲ್ತದಿತ್ತೆ ಅವು ಪರ ಒಂಜಿ ದೂಳ್ದ ಲೆಕ್ಕ ಆತನಿತ್ತೆ ಆಂಡಲ ಅಕಲ್ ಒಂಜಿ ನೆನಪು ನೆನಪು ಬಾಡೋದು ಅವೇನು ಅಂಚೆನೆ ಎಂಕುಲು ದೀತ ಎಂಕುಲು ದಾಲಕ್ಕೆ ಪೂಜೆ ಗೀಜೆ ಪುರಸ್ಕಾರ ದಾಲ ಮಲ್ಪೂಜೆ ಅವೇನು ಗೆಪ್ತನ ದಾಲ ಅವು ಒಂದು ದೂಳ್ದ ಲೆಕ್ಕ ಆಪುಂಡು ಐಕ ಇತ್ತೇನೆ ಬತ್ತಿನ ಒಂಚೂರು ತೋಜಾದ ದೀಪನೆ ಆತೆ ಬೇತೆ ಅವೇನು ಹೆಚ್ಚ ತೋಜಾವರ್ಲ ಪೋಪುಜೆ ಎಂಕುಲು ಬೊಕ್ಕ ಅವುಲು ಉಂಡು ಎಂಕಲ್ ಆ ಇಲ್ಲಡು ಪೂರ ಕಲ್ನ ಪಟ್ಟ ತುತ್ತಿನ ಪಟ್ಟೆ ಬೊಕ್ಕ ಕಲ್ಲ ಪಟ್ಟದ ಉಂಗಿಲ ಅಕಲ್ ಪತ್ತದಿನ ಬಿಲ್ಲು ಒಂದು ಪೂರ ಅವಳು ಮಿತ್ತ ಇಲ್ಲ ಉಂಡು ಅವತ್ತ ತೂವಾರ ತಿಕ್ಕೊಂಡು ಹಾ ನೆಕ್ಕೆ ಸಂಬಂಧ ಒಂದು ಅಕಲ್ ಪುಟ್ಟದಿನ ಜನ್ಮಸ್ಥಳ ಮಕ್ಕಳು ಮಕ್ಕಳನ್ನ ಅಪ್ಪೆ ಮಕ್ಕಳೆಲ್ಲ ತುಂಬೋದು ಅವ್ಳು ತಾಂಕಿನವಳು ಬೊಕ್ಕ ಅಕಲ್ನ ಅಮ್ಮೇರ್ನೆಲ್ಲ ಅವಳು ಕುಂದಾಯ ಬಾರಿ ಗುಡ್ಡೆ ಸಾನ ಅವಳು ಅಕಳು ಬುಳಿನ ಅಕಳು ಅವಳು ಅಕಲ್ನ ಕಾರಣಿಕ ಮೇರೆ ಇಲ್ಲ ಅವಳೇ ಬರೋಳು ಮೂಲು ದಾನ ಪಣ್ಣಗ ಜನ್ಮಸ್ಥಳ ಅದು ಮೂಲು ಜನ್ಮಕ್ಷೇತ್ರ ಪಂಡದೆ ಒಂಜಿ ಪುದರ್ ಬಡೆಯನ ಇಡೀ ಭಯ ಬಕ್ಕ ನಾಗದೇವರನ ಮೂಲ ಉಂಟು ನಾಗದೇವರನ ಮೂಲ ಮೂಲ ಇಡೀ ಕುಟುಂಬದ ಪೂರ ಇಡೀ ಬರ್ತೀನ ಪೂಲೆ ಮೂಲೆ ಮಲ್ಪುನ ಅಂದ ಅವು ನೆಟ್ಟು ಬತ್ತು ಪೇರು ಬೊಕ್ಕ ಮೊಕ್ಕುಲು ಇತ್ತಿರಿ ಅದು ಜುಮಾದಿ ಪನ್ಪಿನಿ ನಿಕಲೆಗ್ ಎಂಕುಲು ತಿನ್ನ ಜಾಗಡ್ ಮೂಲು ಅಕುಲು ಪುಟ್ಟಿನ ಜಾಗಡ್ ನಿಕಲೆಗ್ ಸಾರೆ ಮಣ್ಣ ದೈವಲೆಗ್ ನಿಕಲೆಗ್ ಉಂದಿಜ್ಜಿ ನಿಕುಲೆಗ್ ಜಾಗ ಎಂಕುಲು ತೋಜಾ ಕೊರ್ಪ ಪಂಡದ ಅವಳು ಮಿತ್ತೆಂಕಲ್ನ ಗುಡ್ಡೆ ಸಾನೋಡು ಅವಳು ಸಾರಮಣ್ಯ ದೈವಲೇನು ಅವಳು ಕೊನೋದು ನಂಬಿನಿ ಅಂಚ ಮೂಲು ಮೊಗಲು ಒಂದು ಐನು ಶಕ್ತಿ ಇಲ್ಲ ಬೇತೆ ವಾ ಶಕ್ತಿಲೆಲ್ಲ ನಂಬರ್ ಇಜ್ಜಿ ಅವು ಅಕಲ್ನ ಕಂಡೀಷನ್ ಏಕಲ್ನ ಅಂಚ ಮೂಲು ಸರಳ ಜುಮಾದಿ ಗುಡ್ಡೆ ಜುಮಾದಿ ಜಾರಂದೆ ಸರಳ ಜುಮಾದಿ ಮೂಲು ಪ್ರಧಾನ ದೈವ ಎಂಕಲೆಗ್ ಗುಡ್ಡೆ ಜುಮಾದಿಲ್ಲ ಜಾರಂದ ಎಲ್ಲ ಮೊಗಲಿನ ಬಾರಿ ಜೋಕ್ಲೇನು ತೂವರ ಬಡದ ಹಿಡಿದು ಬೈದ ಪ್ರತೀತಿ ಐತೆ ಐತಿಹ್ಯ ಸರಿಯಾದ ಮಾಹಿತಿ ನಂಕಲ ಇಜ್ಜಿ ದುಂಬುದ ಮಾತ್ರ ಕೆಲವು ನೆತ್ತ ಓಲೆಗರಿತ ಲಿಪಿಲು ಮಾತ್ರ ಇತ್ತಾಗೆ ಅವು ಓಳು ಮತ್ತು ನಂಗೆ ಆತು ಅನುಭವ ಇಜ್ಜಿ ನಮ್ಮೈತೆ ಸಂಧಿ ಪಾಡ್ದನ ಬೊಕ ಪನ್ಪಿನ ಬಾಯಿ ಪಾತೆರೊಡಿಕೆ ಏನೊಂದು ಎಂಕುಲು ಮಾತ್ರ ಇತ್ತೇನೆ ಇತ್ತಿನೇ ಪನೊಂದುಲ್ಲ ಹೊರ್ತು ವಸ್ತುತಿಥಿ ಇತ್ತಿನೇನೆ ಎಂಕುಲು ಪನೊಂದುಲ್ಲಾತೆ ಹೊರ್ತು ಎಂಕುಲು ಮೂಲ ಆಡಂಬರ ಮಲ್ಪರೆ ಪೋಪುಜ ಈ ಮೂಲು ಎಂಕುಲು ದಾಲಾಂಡ ವ್ಯತಿರಿಕ್ತವಾದ ಮಲ್ತಂದಾಂಡ ಆಯ್ತಾ ಕೂಡ್ಲೆ ಎಂಕಲೆ ಗೋಚರ ಬರ್ಪುಂಡು ದುಂಬುದ ಕಾಲಡ್ ಇಂಚತ್ರ ಮನಗ ಮೂಲು ಒಂಜಿ ಚೂರು ವ್ಯತ್ಯಾಸ ಆಣಂದಾಂಡಲ ಕೂಡ್ಲೆ ಇಲ್ಲ ಬಾಕಿಲಿಗೆ ಉಚ್ಚು ಬರನೊತ್ತುಂಡು ಅಪ್ಪಗ ಎಂಕಲೆ ಗೊತ್ತಾಪಡಿದ್ದೇನೆ ಒಂದು ದಾದನ ನೆಟ್ಟು ಎಂಕಲಿಗೆ ತಪ್ಪಾತ್ರ ಮಾಡಿದ ಎಂಕುಲು ದಮ್ಮ ಕಾಯ್ಬಾರ್ದು ಬೊಕ ಬಟ್ಟೆಗಂತ ಶುದ್ಧ ಮಲ್ತದ ಐಕ್ ಬೋಡ್ತಿನ ವ್ಯವಸ್ಥೆ ಮಲ್ತಂದುತ್ತ ಇತ್ತೆ ದೇವರ ದೇವಟ ಅಂಚದಲ್ಲ ತೊಂದರೆ ಒಂದಿಜ್ಜಿ ಪೊರ್ಲುಡು ನಡ್ತೊಂದುಂಡು ಕೆಲವು ಕಟ್ಟುಪಾಡ್ಲುಲ್ಲ ಮೂಲು ಈ ಜಾಗಡ್ ಪೆದ್ದರೆ ಇಜ್ಜಿ ಈ ಜಾಗಡ್ ಬಂದಾಗ ತಾರಡ್ ದಿಂಚಿಡ್ದು ಈಲಾಡ್ ಪರ್ಪಸ್ಲಿ ಈಲಾಡ್ ಪೆದ್ದರೆ ಬಿಲ್ಕುಲ್ ಪೆದ್ದರೆ ಇಜ್ಜಿ ಒಂಜಿ ವೇಳೆ ಪೆದ್ದರೆ ಇತ್ತಿರಂದಾಂಡಲ ಬೇತೆ ಅನಿವಾರ್ಯ ಪರಿಸ್ಥಿತಿ ಇತ್ತಿರಂದಾಂಡಲ ಈ ತಾರ ದಾಂಟದ ಬೋಡು ಪಿದೆ ಬೋಡು ಅವು 14 ದಿನ ಹೊಡೆದು ಬಕ್ಕ ಐದು ಬರ್ರೆ ಐತಿ 14 14 ದಿನ ಹೊಡೆದು ಬಕ್ಕ ತೊಟ್ಟಿಲ್ ಬಾಡ್ನ ಬಾಡ್ರಕ್ಕಂತ ತೊಟ್ಟಿಲ್ ಬಾಡ್ಲಿ ಐದು ಇಟ್ಟೆ ಬರ್ರೆ ಐತಿ ಮುಲ್ತ ಸಿಸ್ಟಮ್ ಇಂಜಿನ ಬಂದಾಗ ಎಂಕಲ್ನ ನಾಗರ ಬನಕ್ಕೂ ಕೂಡ ಒಂಜಿ ಬಾಲೆ ಅಪ್ಪೆ ಬಾಲೆ ದೇವಸ್ಥಾನ ಪೋದು ಬರಂದೆ ಬನಕು ಬಗ್ಗರಲ್ಲ ಹಚ್ಚಿ ಅವಳ ಒಂಜಿ ಪ್ರತೀತಿ ಉಂಟು ನಂಕಲ್ಲಿ ಕೂಡ್ಲೆ ಗೊತ್ತಾಗ್ಬಿಡು ದುಮ್ಮದ ಕಾಲೋಡು ನ್ಯಾಯ ಮೂಲ ಕೋರ್ಟ್ ಕಚೇರಿ ಇತ್ತೀಚೆ ಮೂಲ ಇಂಚಿನ ಅಂಡಲ್ಲ ಈ ಊರುಡು ಈ ಸುತ್ತಮುತ್ತಡು ವರ್ಮ ಮಗಡು ಇಂಚಿನ ಅಂಡಲ್ಲ ಈ ಜಾಗೆಡು ಬತ್ತದೊಂಜಿ ಅವಳೊಂಜಿ ಇತ್ತೆ ಎಂಕುಲವೇನು ಉಂದ ಬೂರ್ದು ಪೋಪಿನ ಬೊಡ್ಚಿ ಪಂಪಿನ ದೃಷ್ಟಿಡು ಸ್ಲ್ಯಾಪದ ಮಲ್ದ ದುಂಬು ನಾಲು ಮಾಡ್ದ ಒಂಜಿ ಇತ್ತರು ತಿರ್ತ ಪೊಸಿಷನ್ ಪೂರ ಇಂಚೇನೆ ಇತ್ತ ಮಿತ್ತು ಒಂಜಿ ನಾಲು ಮಾಡ್ದ ಒಂಜಿ ಬಾರಿ ಪೊರ್ಲುತ್ತನವಲ್ಲ ಮುಲಿತ್ತ ಬೊಕ ಇಂಚ ಮಲ್ತೀನಿ ದುಂಬುದ ಕಾಲಡು ಮೂಲು ನ್ಯಾಯ ಚಾವಡೆ ಒಂದಿತ್ತನು ಆ ನ್ಯಾಯ ಚಾವಡಿಡು ಅವಳು ಬ್ರಹ್ಮೆರ ಗುಂಡಿ ಪಂಡದೊಂಜಿ ಉಂಟು ಬನತಲ್ಪ ತಿರ್ತೊಂಜಿ ಬ್ರಹ್ಮೆರ ಗುಂಡಿ ಆ ಬ್ರಹ್ಮೆರ ಗುಂಡಿ ಅಕುಲು ತಪ್ಪು ಮಲ್ತಿನಕುಲು ಎಲ್ಲ ಮೂಲು ನ್ಯಾಯ ತೀರ್ಮಾನ ಬತ್ತಿನಕುಲು ಅವಳು ಪೋದು ಮೀದ್ ಬತ್ತದು ಮೂಲು ಒದ್ದೆ ಕುಂಟುಡು ಬತ್ತದು ಚಂಡಿ ಕುಂಟುಡು ಬತ್ತದು ಮೂಲು ಸತ್ಯಪ್ರಮಾಣ ಮಲ್ಪೋಡು ಆಯ್ತ ದೃಷ್ಟಾಂತಲು ಅಪ್ಪಗನೇ ತೋಜಿದ್ ಬರ್ಪೇದು ನಕಲೆ ಇತ್ತೆ ಕಲಿಗಾಲ ವ್ಯತ್ಯಾಸ ಬೈದು ಅವು ದಾಲ ಪನರ ಆಪುಜಿ ನಾವು ಅಂಚ ಬೊಕ ಈ ನಮ್ಗೆ ಬನ್ನೊಡ್ದು ಒಂಜಿ ನೆಕ್ ಈ ಒಂದು ಈ ಮಲ್ಲ ಮರ ಈತ ಈ ಕಾಂಪೌಂಡ್ ಸುತ್ತೋಗೋ ಆ ಮರ ಹತ್ತನು ಫುಲ್ ಐತೆ ನೀರೇಳು ಬೂರನ್ನು ಹೊತ್ತನು ಆತು ಮಲ್ಲ ಮರಕ್ಕೆ ಅಲ್ತದ್ದು ಒಂಜಿ ಬೂರು ಬತ್ತನು ಈತ ತೋರದ ಬೂರು ಆ ಪಲ್ಯ ಬೂರು ಪನ್ಪೆರ್ತಿ ಪಲ್ಯದ ಬೂರು ಅವು ನೆತ್ತ ಮೇಲ್ಡ್ ಬತ್ತದು ಈ ಪಾಲದ ಮರದ ಇಂಚಿಡ್ದು ಬತ್ತದು ನೆತ್ತ ಮಿತ್ ಕವರ್ ಆದತ್ತನು ನೆತ್ತ ಮಿತ್ ಒಂಜಿ ಡ್ರಾಪು ದೊಂಬು ಬೂರಿದ್ದಿ ಆತು ಫುಲ್ ಕವರ್ ಆದತ್ತನು ಅವು ಕ್ರಮೇಣ ಅವು ದಾದನ ಅನಿವಾರ್ಯ ಕಾರಣ ದಾದನ ಒಂಜಿ ಕಾಲದ ಪಾಡು ದಾದನ ಬೂರು ಸೈತಿನ ಬೂರು ಸೈತಿನ ಬೊಕ್ಕ ಆ ವರ್ಷ ಮೂಲ ಐತೆ ಒಂಜೊಂಜಿ ಗೆಲ್ಲು ಪಗ್ಗ ಬತ್ತ ದೇಗೊತ್ತನ ನೆಕ್ಕು ಏತೆ ಗಾಳಿ ಬರಡು ಏತೆ ಬರ್ಸ ಬರಡು ಆ ಮರನ ಪಂದರ ಬಿಡ್ಪೇತಿಚ್ಚಿ ಆತ ಗಟ್ಟಿಡು ಬಿತ್ತಿರೋದು ಪತ್ತಂದತ್ತನು ಇತ್ತೆಗಲ ಇತ್ತೆಗಲ ಬನೊಟ್ಟು ಪೋಣು ನಾಂಡಲ್ಲ ಇತ್ತೆ ಅವು ಬೂರು ಪೋಣು ನಾಂಡಲ್ಲ ಅವು ಒಂಜಿ ಕೂಡ ಬೂರು ಅಂಚಿಂದೆ ಅಂಚಿ ಬೋಡ್ತೇನಂತ ಜಾಗ ಉಂಟು ಅಲ್ಲಿ ಕೂಡ ಅವು ಅಂಜಿ ಈ ತೋರದ ಬೂರು ಕೂಡ ಇಂಚಿ ತಿರುಗದ ಬೈದಲಿತ್ತೆ ಅವು ನನ್ನ ಒಂದು ಕಾಲಕ್ರಮೇಣ ಈ ದೈಕುಲ್ ಮಲ್ಲೆ ಅನ್ನಾಗ ಅವು ಕ್ರಮೇಣ ನೆಕ್ಕು ಬರ್ಪುಂಡು ಈ ಮರತ್ತ ರಕ್ಷಣೆ ಮಲ್ಪರೆ ಬೋಡದೆ ಅಲ್ತಿರ್ದು ಬರ್ತೀವಿ ನಾಗದೇವಿಯ ಕಡಪುಂಡು ಪ್ರತಿ ತಿಂಗಳಿಗೆ ಎಂಕುಲು ಅವು ಇಲ್ಲಿ ಬತ್ತಪ್ಪನಾಗ ಎಂಕುಲು ಅಷ್ಟಮಂಗಲ ಪ್ರಶ್ನೆ ಅಂಡ ಅಪ್ಪಗ ಕೇಂಡವೇನು ಎಂಕುಲು ಈ ಮರನ ತಿನ್ಪುಂಡು ಕಡ್ಪಡ ಎಂಕುಲು ಬಂಡದು ಕಡ್ತು ಕಡ್ಪರೆ ಬಲ್ಯವೇನು ಅವು ಮರನ ರಕ್ಷಣೆ ಮಲ್ಪರೆ ಕಡ್ಪಿನಿ ಬಂಡದು ಎಂಕಲಿಗೆ ಆ ಮರನ ಒಂದು ಗೆತ್ತಾಯಿ ನೆಡ್ಬಕ್ಕನೆ ಅವು ಮರ ಸೈಯರ ಕಾರಣ ರಡ್ಡು ರಡ್ಡು ಮುಂಜಿ ಮುಂಜಿ ಗೆಲ್ಲು ಮಗರ್ನು ತುಲೆ ಇವು ಗೆಲ್ಲಲ್ಲ ಅಂಚೇನಿ ಇತ್ತು ದುಂಬು ಈ ಒಂದು ತುಜಿ ದೊಂಪತ್ತುಜಿ ಬೇತ ತರ್ತ ದೊಂಪತ್ತ ಮಡಲ್ದ ದೊಂಪತ್ತ ಎಂಕುಲು ಈ ಮಡಲ ದೊಂಪಂಡಲ್ಲ ಆಯ್ತು ಗೆಲ್ಲು ಈ ಮರ ಗೆಲ್ದೆ ರಡ್ಡು ಗೆಲ್ಲು ಮಗರ್ನು ಆಂಡಲ್ಲಿ ಈ ದೊಂಪಗು ದಾಲ ಆತಜಿ ಮಡಲ ದೊಂಪತ್ತಿನಿ ಕೃತಕ ದಾಲ ಆದತ್ತಜಿ ಅಲ್ಲಿ ಉಂದುಲ ಅಂಚೇನಿ ಅಲ್ಲಿ ಆ ಕಾರ್ನರ್ಗ್ ಮರಂಚಿ ಮಗರ್ನಾಗ ನೆಡ್ದು ಒಂಜಿ ಫೀಟ್ ಡಿಫ್ರೆನ್ಸ್ ಇತ್ತು ಆ ಮರತ್ತ ಕಾಂಡು ಈ ಉಲಾಯ್ದ ಕಟ್ಟದ ಸುತ್ತಳತ ಫುಲ್ ಫುಲ್ ಮರ ಹತ್ತನು ಅವು ಅಂಚಿ ಮಗರ್ದೆ ಲೆಕ್ಕ ಬಿಡ್ತೀನಿ ಅವಳಿಂದ ಅಂಚಿ ಮಗರ್ನಾಂಡ ಆಗ ಸಾನ ಪೋತು ಎಂಕಲ್ ಇಲ್ಲು ಪೋತು ಒಂದು ಅವು ದಾಲ ಆತ ದೇವ್ರದಟ್ಟು ಈ ನೆತ್ತ ಮಳ್ಳು ಪೋದು ಸ್ಲ್ಯಾಪ್ದ ಮೇಟು ಪೋದು ಇಂಜಿ ಜೋಪಡಾದೈತೆ ಲೆಕ್ಕ ಉಳ್ಳದು ಇಜ್ಜಿಜ್ಜಿ ಆಚು ಬಾರದಿ ಬಂದಾಗ ಅక్కడ ಪೆದ್ದು ಇರುತ್ತೆ ಮೂಲು ಪೆದ್ದಿನ ಅಪಗ ಮೂಲು ದಾದನ ಸಮಸ್ಯೆ ಆದ ಬೊಕ್ಕ ತೀರ್ಪು ಪೆರಾರು ಅಪಗನೆ ತೀರ್ಪು ಪೆರಾರು ಅಪಗನ ನಂಗೆ ಸರಿಯಾದ ಮಾತಿದಂತ ನಾವು ಪಂಡ್ರೆ ಜೊತೆ ಮೂಲು ತೀರ್ಪೋಯರ ತಾಡಿಗೆ ಲೆತ್ತಪೋದೇನು ಇಡ್ಬೇಕು ತೀರ್ಪೋಯರ ಇಂಚಿನ ಗೊತ್ತಾಪಜಿ ಪೆದ್ದೆದ್ದು ತಿಂಕಡು ಬಂದು ಪನ್ಪೇರು ಅವು ಏತ್ಪಾದು ನಂಗೆ ದಾಲ ಆತು ನಿಖರವಾಯಿನ ಒಂಚೂರು ಮಾಹಿತಿ ಇಜ್ಜಿ ನಂಗೆ ಅವಳು ಅಕ್ಕಲಿಗೆ ಅಪ್ಪೆಗೆ ಒಂಜಿ ಸ್ಥಾನ ಕೊಟ್ಟು ನಮ್ಮಳು ಅವು ಮೂಲು ಒಂಜಿ ಕೊಟ್ಟು ಮಾತ್ರ ಬೇತೆವಳ ಸ್ಥಾನ ಹಚ್ಚಿ ಇಡೀ ಕುಟುಂಬಕ್ಕೂ ಮೂಲ ಮುಂದು ಇಡೀ ಕುಂದರ್ ಕುಟುಂಬಕ್ಕೂ ಮೂಲ ಕ್ಷೇತ್ರ ಅಂದು ಅವು ಕಾರ್ಣಿಕ ಕ್ಷೇತ್ರ ಅಕುಲು ಇಂಚಿನ ನಡಪಡ್ದು ಕೊರಿತಿತ್ತೇರಂದ ಅವು ಕಾರ್ಣಿಕ ಕ್ಷೇತ್ರ ಅವು ಅಕುಲು ಬೇತೆಂಜಲ ಬೇಲೆ ಮತ್ತು ಪಿರಾಂಡು ಮೂಲ್ತ ಇಡೀ ಕುಟುಂಬದ ಪ್ರತಿ ಊರಲ್ಲಿ ನಾಗರ ಪಂಚಮಿ ಗಾಡು ಬೇತೆ ಮಲ್ಪೊಂಡು ಇಡೀ ಬರ್ಪೇರು ಮಾತೆಲ್ಲ ಬರ್ಪೇರು ಮಾತೆಲ್ಲ ಇಡೀ ಬತ್ತಿನ ಕಲಿಗೆ ಅಕಲಿಗೆ ಅಕಲ್ನ ಮನಸ್ಸದ ಅಭಿಷ್ಟಲೇನು ನೆನವರಿಕೆ ಮಲ್ತಿರಂದಂಡ ಅವು ಸರಿಯಾಪುಂಡು ತಲ್ ತೊಂದರೆ ಐತಿ ಯಾನು ಪರವರಡಿತೀನಿ ಬೊಂಬೆ ಬೆಂಗಳೂರು ಮಾತೈತೀನಿ ಎಂಕುಲು ವೈಯಕ್ತಿಕವಾದ ಏನು ಎಡ್ಡೆಡ್ ಸದೃಢವಾದಿತ್ತೆ ಅಂಡ ಮೂಲು ಒಂದು ಪಾರ್ವಾಡಿಲ್ ಬುದ್ಧತ್ರತೆ ಅಪಗ ಅವಳನ್ನ ಮೂಲ ಒಂಜಿ ದೇವಸ್ಥಾನಡು ಅಷ್ಟಮಂಗಲ ಪ್ರಶ್ನೆ ಅಂಡ್ ಅಪಗ ಅವಳು ಈ ಏರೆಗಳ ಗೊತ್ತೈತಿ ಕಾಂತವರ ಬುಧವರನಗಳ ಪುಟದಿನಂದೇ ಗೊತ್ತು ಕೆಲದಕಲೆ ಗೊತ್ತಿತ್ತು ಏರ್ಲ ಪರಮಂಡಲಿಗೆ ಮಾತ್ರ ಗೊತ್ತಿತ್ತಿನ ಅವಳು ಪ್ರಶ್ನೆ ದಿನಾಗ ಅಷ್ಟಮಂಗಲ ಪ್ರಶ್ನೆ ತೋಜಿದ್ ಬರ್ಪುಣ್ಗೆ ಎಂಕಲೆ ಮೂಲ ಇಂಚ ಪ್ರಶ್ನೆ ತೋಜಿದ್ ಬರ್ಪುಜಿ ಇಂಚ ಇಂಚ ನೆಟ್ ಅಷ್ಟಮಂಗಲ ಪ್ರಶ್ನೆ ನೆಟ್ ರಡ್ಡು ಜನ ಕಾರ್ಣಿಕ ಪುರುಷರು ಮೂಲ ಎದುರು ಬರೋದಿಲ್ಲ ರಡ್ಡು ಶಕ್ತಿಲಿ ಎದುರು ಬರೋದಿಲ್ಲ ಅವು ಏರನ್ ಕೇನ ಬೊಕ್ಕ ಅವ್ಳು ಏರು ಒರಿ ಇತ್ತಾರೆ ಎಂಕಲೆ ಮಂಜಾಯ ಕೋಟೆ ಮಾಡ್ತಾರೆ ಆರು ಪಂಡರಿಗೆ ಮೂಲ ರಡ್ಡು ಜನ ಕಾರ್ಣಿಕ ಪುರುಷರು ಪುಟ್ಟದಿನಕ್ಲು ಉಳ್ಳೇರು ಅಕಲ್ ಅಕಲ್ ಅಂತಾರೆ ಅಂದನ್ ತೋಜಿದ್ ಬೊಕ್ಕ ಅಕಲ್ ಇಲ್ಲ ಪುಡುವನ್ನ ಏರ್ಲ ಬರುತ್ತೆ ಮೂಲ ಏರ್ಲ ಜನ ಅಜ್ಜಿ ಒಂಜಿ ಮಾತ್ರ ಇತ್ತಿನ ಬೊಕ್ಕ ಕ್ರಮೇಣ ಬೊಕ್ಕ ಮುಲ್ತುರ್ದು ಏರ ಏರ ಒಂಜಿ ಪೋಯಿ ನೀಡ್ಬೇಕ ಅವಳು ಪ್ರಶ್ನೆ ಅಂಡು ಪ್ರಶ್ನೆ ಆದಾಗ ತೋಜಿ ಒಂದು ಜೀರ್ಣೋದ್ಧಾರ ಆವಡಿ ಉಂಡು ಆ ಕಾಲಡು ಯಾನ್ ಅವಳು ನಂಗೆ ಭಾರಿ ಸಮಸ್ಯೆ ಉಂಡು ಯಾನ್ ಎಡ್ಡೆ ಎಡ್ಡೆ ಸ್ಥಿತಿ ಇತ್ತೀನಿ ಪೂರ ಲಾಸ್ ಅದು ಲಾಸ್ ಲಾಸ್ಟ್ ಯಾನ್ ಇಡೀ ಊರಿಗೆ ಬರೋಣ ಅನಿವಾರ್ಯ ಪರಿಸ್ಥಿತಿ ಊರು ಮತ್ತೆ ಯಾನ್ ಮೂಲೆ ಕೊಲ್ಲೋಣ ಮೂಲೆ ಕೊಲ್ಲೋದು ಏನು ಹೇಳ್ಬೇಕು ಯಾನು ಡ್ರೈವರ್ ಕೆಲಸ ಅದು ಸೋಂಪ ಸೋರಣ್ಣ ಎಮ್ ಎಲ್ ಎನ ಡ್ರೈವರ್ ಅದು ಸೇರಿ ಅಪ್ಪಗ ಅರಡ ಒಂಚೆ ಪಾಡ್ತಿರ ಪಾತಿರೋದು ಆರು ಈ ಬಗ್ಗೆ ಒಂಚೂರು ಹೆಚ್ಚು ಗಮನಕ್ಕೆ ತಂದು ಆರು ಎಂಕಲ್ ಕುಟುಂಬದ ಪೂರ ಎಂಕಲಿಗೆ ಓಲುಲ್ಲಿರದೆ ಕುಟುಂಬದ ಗೊತ್ತಿಜ್ಜಿ ಅಂಡ್ ಒರೇಲಿಯನ್ನೇ ಪಾತಿರ ಪಾತಿರ ಪೋದು ಮಾತಿನ ಕುಟುಂಬದ ಕಲೆ ಒಟ್ಟು ಸೇರಾದು ಅಕಲ ಮಾತಿರನ ಸಹಕಾರಡು ಕುಟುಂಬದ ಕಲ್ನ ಊರ್ದ ಕಲ್ನ ಮಾತಿರನ ಸಹಕಾರಡು ಜಾತ್ರೆ ಅಪ್ಪಗ ಕುಟುಂಬದ ಕಲೆಡಾಡಲ್ಲ ಏರ್ಲಜ್ಜಿ ಊರ್ದ ಕಲ್ಲದ ಅಲಜ್ಜಿ ಈ ಊರ್ಲಂಚೇನೆ ಬಾರಿ ಬೊಕ್ಕ ಒಂದು ಅಕಲು ಮಲ್ದಿನ ಕಂಡ 200 ವರ್ಷ ಉಂಡು ಪರಬಾರಿ ಅದು ಪೋದು ಎಂಚ ಪೋತು ನನ್ಗೆ ಗೊತ್ತುಜ್ಜಿ ಅಲ್ಲ ಪಾಲ್ ಪಂಚ ಅದು ಮಾರ್ದು ಪೋಯರ ಗೊತ್ತುಜ್ಜಿ ಅಂಡ್ 200 ವರ್ಷ ಉಂಡಲ್ಲ ಒಂಜಿ 5 ವರ್ಷ ಇಂಚ ಅವೇನು ಪತ್ತು 200 ವರ್ಷದ ಇಂಚ ಅವೇನು ಬೇತಕಲೆ ಬೋತಿತ್ತು ಅವು ಲಾಸ್ಟ್ಗೆ 10 5 ವರ್ಷದ ಇಂಚ ಅವು ಒಂದೇ ಆದತ್ತು ಇವು ಸಾಗುವಳಿ ಆದತ್ತು ಲಾಸ್ಟ್ಗೆ ಆ ಒಂಜಿ ಪಾಲ್ ದಕ್ಕಲು ಕೇಂಡಿರಿ ಎಂಕಲೆ ಈ ಜಾಗ್ಯತೆ ಆ ಮಂಡೆ ಎಂಕಲ್ನ ಜಾಗನೇ ಸರಿ ಮಾಡ್ತಾರೆ ಎಂಕಲ್ ಸಾಧ್ಯ ಇಜ್ಜಿ ಎಂಕಲೆ ಬುಡ್ಚಿ ಉಂಟು ಬೊಕ್ಕ ಸಮಸ್ಯೆ ಅದು ಒಂತ ಕಾಸು ಕೂರಿ ಎಂಕಲೆ ಕೋರ್ಟ್ ಖರ್ಚಿನ ಕಾಸು ಕೂರು ಬಂಡಿಗೆ ಅವೇನು ಒಂದು ಗೆತ್ತೊಂದ ಬೊಕ್ಕೊಂಜಿ ಐಟ್ ರಡ್ಡು ಪಾಲತ್ತುಂಡು ರಡ್ಡರ ಎಕರೆ ರಡ್ಡು ಪಾಲತ್ತಿನ ಬೊಕ್ಕೊಂಜಿ ಪಾಲು ಜಾರಿ ಕಟ್ಟ ದಿವಾಕರ ಪೂಜಾರಿ ಆರು ಒಂಜಿ ಸರ್ತಿ ಆರೇನು ಎಂಕುಲು ದರ್ಶನಗುಲೆತ್ತ ಪಂಜುರ್ಲಿ ದರ್ಶನಗುಲೆತ್ತ ಅಪ್ಪಗ ಬಂಡೇರು ಎಂಕುಲು ಎನ್ನ ಪಾಲ್ದ ಬಲ್ ಜಾಗ ಉಂಡು ಎನ್ನ ಪಾಲ್ದ ಜಾಗನ ಯಾನ ಕ್ಷೇತ್ರಕ್ಕೆ ಬರೋದು ಸ್ವಇಚ್ಛೆಡು ದಾಲ ಪ್ರತಿಫಲದ ಅಪೇಕ್ಷೆದಂತೆ ಯಾನು ಕೊಟ್ಟೆ ಉಂಡದು ಪಂಡಿಟ್ಟಾಸದು ಆ ಜಾಗಲ ಆರು ಫ್ರೀ ಆಗಿ ಕೊಡ್ತಾರೆ ಬೊಕ್ಕೊಂದು ಜಾಗಲ ಎಂಕುಲು ತೆಗೆತೊಂದೆ ಅಕ್ಲು ಬುಡ್ದು ಕೊಡ್ತಾರೆ ಎಂಕುಲು ಕ್ಷೇತ್ರ ಬುಡ್ದು ಕೊಡ್ತಾರೆ ಕ್ಷೇತ್ರದ ವತಿಯಿಂದ ನಡ್ತದುಂಡು ಆ ಕಂಡೋನಿ ಎಂಕುಲು ಸಾಗುವಳಿ ಮಲ್ಪರ ಶುರು ಮಲ್ತ ನಡ್ಬೇಕ ಊರುಗಳಂತ ಸುಭಿಕ್ಷೆ ಉಂಡು ಅಲ್ಪನೆ ಒಂಜಿ ಬನಕೊಂಜಿ ಜಾಗ ಉಂಡು ಬನಕ್ಕು ಜಾಗ ಎಂಕುಲು ಬುಡ್ದು ಕೊಡ್ತಾ ಆ ನಾಗದೇವರ ಅಂತಾರೆ ಈ ಈ ಕಂಡ ನಿಕುಲು ಏಪ ಸಾಗುವಳಿ ಮಲ್ಪರ ಆ ನಿಡ್ಬಕ್ಕ ಈ ಕ್ಷೇತ್ರ ಈ ಊರೆಡ್ಡೆ ಹಾಕೊಂಡು ಅಂತಾರೆ ಅಂಚನೆ ಎಡ್ಡೆ ಒಂದು ಬರ್ದೊಡ್ದು ಒಂಜಿ 7 ವರ್ಷ ಇಂಚಿತ್ತೆ ಯಾನವೇನು ಸಾಗುವಳಿ ಮಲ್ತಂದುಳ್ಳೆ ಎನ್ನ ಜವಾಬ್ದಾರಿ ಉಂಡು ಯಾರು ಸಾಗುವಳಿ ಮಲ್ತಂದ್ರೆ ಅಟ್ಟ ತೊಂದರೆ ಜೊತೆ ಎಡ್ಡೆ ಎಡ್ಡೆ ನಡ್ತಂದುಂಟು ನೇಮ ಮುಲು ಮಕರ ಸಂಕ್ರಾಂತಿದ ಅಮಾಸದ ಶುದ್ಧ ಪಂಚಮಿಗೆ ಮುಲ್ತ ನೇಮ ಡೇಟ್ ಚೇಂಜ್ ಆಗಿ ಸಾಧ್ಯತೆ ಉಂಟು ಫಿಕ್ಸ್ ದಿನ ಆನಿ ಮೂಲು ನೇಮ ಹಾಕೊಂಡು ದುಮ್ನಾನಿ ಭಂಡಾರ ಜತ್ತದು ಅಕಲೆ ಅಗೆಲ ಅದು ಎಡ್ಬಕ್ಕ ಮೂಲು ಆಡಂಬರದ ಮಲ್ಪರ ಇಜ್ಜೆಂಕುಲು ಅಂಡ ವ್ಯವಸ್ಥಿತವಾದ ಮನದಾನಿ ನಾಗದೇವರಿಗೆ ಪ್ರಸನ್ನ ಪೂಜೆ ಅಲ್ತ ನಾಗದೇವರಿಗೆ ಬಿಡ್ತಿನ ಪೂಜೆಯಲ್ಲಿ ಮಾತ್ರ ಮಲ್ತಾಯಿ ನಡ್ಬಕ್ಕ ಅಕರೆಗೆ ತಂಬಿಲ ಸೇವೆ ಮಲ್ಪೌಂಡು ತಂಬಿಲ ಸೇವೆ ನಡ್ಬ ಮಧ್ಯಾಹ್ನ 1000 ಜನಕ್ಕೆ ಒಣಸ್ ಕೊರ್ಪ ಪೊರ್ಲೋಡು ಒಣಸ ಹಾಪುಂಡು ಬೈಯಾಡು ನೇಮ ಹಾಪುಂಡು ಪೊರ್ಲೋಡು ನೇಮ ಹಾಪುಂಡು ಬೈಯಾಡ್ಲು ಒಂಜಿ ಒಂಜಿ 5,000 ಜನ ಮುಟ್ಟ ಸೇರುವೆರು ಅಕಲಿಗೆ ಅನ್ನ ಸಂದರ್ಭ ಮೂಲು ಪ್ರತಿ ಸಂಕ್ರಮಣ ಎಂಕಲ ಎಂಕುಲದಾದ ಬಂದಾಗ ಮೂಲು ಬಾಜಲ್ದ ಪೊರ್ತು ಬತ್ತಿನಾಗ ಒಂಜಿ ಲೊಟ್ಟೆ ನೀರ್ಲ ಬೆಲ್ಲ ನೀರ್ಲ ಬಡದ ಪೊರ್ತು ಬತ್ತಿನಾಗ ಒಂಜಿ ಪುಂಡಿ ಮಾಣಸಲ ಪಾಡುವ ಬೊಕ್ಕ ಸಂಕ್ರಾಂತಿ ಪ್ರತಿ ಸಂಕ್ರಾಂತಿ ಒಂಜಿ 75-100 ಜನ ಮುಟ್ಟ ಆಪೇರು ಅಕಲಿಗೆ ಮಾತೆರೆ ಪ್ರತಿ ಸಂಕ್ರಾಂತಿನ ಒಣಸು ಕೊರ್ಬೇಕು ಈರಡಲದಾಲ ಪ್ರತಿಫಲ ಅಪೇಕ್ಷೆ ಎಂಕುಲದಾಲ ಅಲ್ಲೇ ಅವೊಂಜಿ ಅವೊಂಜಿ ಅವು ಕಾಲ ಉಂಡತೆ ಅವು ದುಮ್ಮದೆ ಒಂದು ಬಳಪ ಕಾಲ ಮೆಟ್ಟು ಅವು ಇತ್ತೆ ಆತು ಬಜ್ಜಿ ಹಗ ಹಗುರ ಉಂಡತಿ ದರ್ಪರ ಪೂಜಾರಿ ಹೇಳ್ತಾರೆ. ಅಲ್ಲಿ ಒಂದೊಂಜಿ ಒಂದು ಆ ಮೂರ್ತಿ ಬಂಡೆತ್ತಾನ ಅವು ಅಲ್ಲಿ ಅಲ್ಪ ಹತ್ತುಂಡು ಆಯ್ತ ಮುಂದೆ ಹೇಳ್ತುಂಡು ಈ ನೆತ್ತ ಮುಡಿಟ್ಟು ನನ್ನೆಲ್ಲ ಅಂಚಿನೇ ಕಲ್ಲಲ್ಲಿ ಮಸ್ತ್ ಉಳ್ಳಗೆ ಅಂದ್ ಅಲ್ಲಿ ಒಂದೊಂಜಿ ಒಂದು ಈ ಲೆವೆಲ್ಗೆ ಇತ್ತುಂಡು ಒಂಜಿ ಈ ತುದ್ದ ತೋಜೊಂದು ಹೊತ್ತುಂಡು. ಬೊಕ್ಕ ಅವೆನ್ ಮುಟ್ಟ ಬಲ್ಲಿ ಪಂಡು ಬೊಕ್ಕ ಮಣ್ಣು ಕರಾದ ಪೋತುನ ಪಂಡದು ಉಂದು ಮಲ್ತ ಕಟ್ಟೆ ಕಟ್ಟೆ ಆಯ್ಕ್ ಇಂದೇ ನೆತ್ತ ವೈಶಿಷ್ಟ್ಯ ಎಂಜಿನ ಪಂಡಗ ಮುಲ್ತ ಒಂಜಿ ಬೂರು ಪೋತುತ್ತನತೆ ಅವಳು ಅವಳು ಅಂಚನೆ ಇಂಚಿ ಪೋದುತ್ತುಂಡು ಆಯ್ತು ರಡ್ಡ್ ಜೋಕಾಲಿದ ಲೆಕ್ಕ ಬರ್ತದೆ ಇತ್ತ ನಾವು ಬಲ್ಲು ಮಾಡುವತೆ ಅಂಚೆ ಭಾರಿ ಪೊರ್ಲು ಅವೇನೇ ತುವಾರಿ ಬರಗುತ್ತೇವೆ ಇತ್ತೆ ಅವೇ ಒಂದು ಅಲ್ಲಿ ಮೂಲು ಬೈತು ಇತ್ತೆ ತುಲೆ ಒಂದು ಒಲ್ಪ ಪುಟ್ಟಿದಿನ ಗೊತ್ತಾಪುಂಡು ಓಡೆ ಪೋತುಂದು ಗೊತ್ತಾಪುಂಡು ಅಲ್ಲಿ ಮೂಲೊಂಜಿ ಬೈತು ಅಲ್ಲಿ ಮೂಲೊಂಜಿ ಕೊಡೊಂಜಿ ಬೈತು ಜೋಕಾಲಿ ಒಂದು ಜೋಕಾಲಿದ ಲೆಕ್ಕನೆ ಅವು ಅವಳು ಭಾರಿ ಒಂದೇ ಲೆವೆಲ್ ಭಾರಿ ಪೊರ್ಲು ತುಳು ತುವಾರೆ ತುಲೆ ಒಂದು ಈ ಅಂಚಿ ಪೋತಲಿ ಅಂಚಿ ಇತ್ತ ಮಸ್ತ್ ಕಟ್ತೆ ದಿನ ಮಸ್ತ್ ಬಲ್ಲೆ ಆತುಂಡು ಅಂಚಿ ಪೋತಲಿ ಒಂದು ಅಲ್ತದ ಟರ್ನ್ ಆದ ನಿಕ್ಕ ಅಂಚಿ ಪೋತುಂಡು ಅಲ್ಲಿ ಅಂಕಲ್ ಬ್ರಹ್ಮರ ಗುಂಡಿ ಪನ್ಪಿನ ಅಲ್ಲಿ ಅವಳು ತಿನ್ನ ಆಯ್ತು ಗುವೆಲ್ ಗುವೆಲ್ ನಾಗದೇವರ ಕೆಲಸ ಅವು ನೆಟ್ ನೀರು ಬಟ್ ತೋಡು ಆಯ್ತು ಏತ್ ಮಲ್ತನಂಡಲ ಅವಿನ ಒಂದು ಬರ ನೆಟ್ ನೀರು ಉಪ್ಪುಂಡು ಏಪಲ್ಲ.